ಫ್ರೆಂಡ್ಸ್ ನಿಗ್ಲಿಗೆ ಪೂರ ಏನೊಂಜಿ ಹೇರ್ ಸ್ಟೈಲ್ ಒಂಜಿ ಪ್ರಾಡಕ್ಟ್ ಪರಿಚಯ ಮಲ್ತುಕೊರಂತೊಳ್ಳೆ ಅವು ಒಂಜಿ ಪ್ರಾಡಕ್ಟ್ ಇತ್ತಂಡ ಯಾವು ಹೇರ್ ಸ್ಟೈಲ್ ಮಲ್ಪರೆಗ್ ಬೇತೆ ಓಲ ಪ್ರಾಡಕ್ಟ್ ಬೊರ್ಚಿ ಸೊ ಏನು ಓ ಪ್ರಾಡಕ್ಟ್ನ ಬಗ್ಗೆ ಇಂಟ್ರೊಡ್ಯೂಸ್ ಮಲ್ತೊಂದುಲ್ಲ ಪಂಡ ಅಗಾರೋ ಹೇರ್ ವಾಲ್ಯೂಮೈಸರ್ ಒಂದು ಒಂಜೆ ಪ್ರಾಡಕ್ಟ್ ಇಡು ನಿಕ್ಲೆಗ್ ಬೇತೆ ಬೇತೆ ಹೇರ್ ಸ್ಟೈಲ್ ಮಲ್ಪೊಲಿ ಇಂಟರ್ನ್ ಕರ್ಲ್ ಔಟರ್ನ್ ಕರ್ಲ್ ಸ್ಟ್ರೈಟ್ನಿಂಗ್ ಒಂದು ಪೂರ ಫೀಚರ್ಸ್ ಉಂಡತ್ತೆ ಒಂದು ಒಂಜೆ ಪ್ರಾಡಕ್ಟ್ ತಿಕ್ಕುಂಡು ನಿಕ್ಲೆಗ್ ಸೊ ಬಲೆ ಒಂದು ಎಂಚ ವರ್ಕ್ ಮಲ್ಪುಂಡು ಪಂಡ್ ತೂಕ ಬಲೆ ದಿಸ್ ಇಸ್ ದ 2-in-1 ಹೇರ್ ಸ್ಟೈಲರ್ ಆತುಂಡು ಒಂಜೆ ಪ್ರಾಡಕ್ಟ್ ಯೂಸ್ ಮಲ್ತದು ಒಂಜೆ ಸಮಯಡ್ ಹೇರ್ ಡ್ರೈಲ ಮಲ್ಪೊಲಿ ಹೇರ್ ಸ್ಟೈಲ ಮಲ್ಪೊಲಿ ಒಂದು ಪ್ರಾಡಕ್ಟ್ 1200 ವ್ಯಾಟ್ದ ವಾಲ್ಯೂಮೈಸರ್ ಹೇರ್ ಡ್ರೈಯರ್ ಐತ ಬ್ರಷ್ ಹೆಡ್ ಸೆರಮಿಕ್ ಟೋರ್ಮಲೈನ್ ಕೋಟಿಂಗ್ ಆತ್ ಹೇರ್ ಡ್ಯಾಮೇಜ್ ಆವಂದಿ ಲೆಕ್ಕ ಎನ್ಶೋರ್ ಮಲ್ಪುಂಡು ಐಟ್ 3 ಹೀಟ್ ಸೆಟ್ಟಿಂಗ್ ಬೊಕ್ಕ 2 ಸ್ಪೀಡ್ ಸೆಟ್ಟಿಂಗ್ ಆಪ್ಷನ್ ಉಂಡು ಆಕ್ಟಿವೇಟೆಡ್ ಚಾರ್ಕೋಲ್ ಬ್ರಿಸಲ್ಸ್ ಅವು ಹೀಟನ್ನು ಈವೆನ್ಲಿ ಡಿಸ್ಟ್ರಿಬ್ಯೂಟ್ ಮಲ್ಪುಂಡು ಉನ್ನೆಟ್ ಆಯೋನಿಕ್ ಟೆಕ್ನಾಲಜಿ ಉಂಡು ಐಟ್ ಫ್ರಿಜ್ಜಿನೆಸ್ ಕಮ್ಮಿ ಆಪುಂಡು ನೆತ್ತ ಕೋರ್ಡ್ ಸ್ವಿವೆಲ್ ಕೋರ್ಡ್ ಪಂಡ 360 ಟರ್ನ್ ಆಪುಂಡು ಸೊ ದ್ಯಾಟ್ ನಮ್ಮ ಯೂಸ್ ಮಲ್ಪನಾಗ ಈಸಿ ಆದ ಬೇಗ ಕೆಲಸ ಆಪುಂಡು ಡ್ರೈ ಆ್ಯಂಡ್ ಸ್ಟೈಲ್ ಎಟ್ ಎ ಟೈಮ್ ರಡ್ಡ್ ಕೆಲಸಲ ಒಟ್ಟುಗೆ ಆಪುಂಡು ಸೊ ಸ್ಟಾರ್ಟ್ ಮಲ್ಪುನ ದುಂಬು ನಮ್ಮ ಕುಜಲನ್ ಡಿಟ್ಯಾಂಗಲ್ ಮಲ್ಪೋಡು ಅಗಾರೋ ವಾಲ್ಯೂಮೈಸರ್ ಹೇರ್ ಡ್ರೈಯರ್ನು ಓ ಸೆಟ್ಟಿಂಗ್ ಬೋರ್ಡು ಲೋ ಮೀಡಿಯಮ್ ಹೈ ದೀಲೆ ನೆತ್ತ ಲೆಕ್ಕ ನಾರ್ಮಲ್ ಕೋಮ್ ಮಲ್ಪಿನ ಲೆಕ್ಕ ಕೋಮ್ ಮಲ್ಪುಲೆ ಉಂದೆನ್ ಸೆಕ್ಷನ್ ಬೈ ಸೆಕ್ಷನ್ ಕುಜಲ್ ಪಂಡ ಚುಚೂರೇ ಕುಜಲ್ ದೆತೊಂದು ಕೋಮ್ ಮಲ್ತುಂಡ ಈಸಿ ಆದ್ ಬಾರಿ ಬೇಗಡ್ ಹೇರ್ ಡ್ರೈ ಆಪುಂಡು ನಿಕ್ಲೆಗ್ ಫ್ರಿಜ್ಜಿನೆಸ್ ಪ್ರಾಬ್ಲಮ್ ಇತ್ತಂಡ ಬೇಗ ಸಾಲ್ವ್ ಆಪುಂಡು ಸೊ ಕುಜಲ್ ಡ್ರೈ ಆತು ಬೊಕ್ಕ ಇಂಟರ್ನ್ ಆರ್ ಔಟರ್ನ್ ಕರ್ಲ್ ಮಲ್ಪೊಲಿ ಆ್ಯಂಡ್ ಶೋಕ್ ಆದ್ ನಿಕ್ಲೆನ ಹೇರ್ ಸ್ಟೈಲ್ ಮಲ್ಪೊಲಿ ನಿಕ್ಲೆಗ್ ಫ್ರಂಟ್ ಕ್ರೌನ್ ಸೆಕ್ಷನ್ ಚೂರು ಹೇರ್ ವಾಲ್ಯೂಮ್ ಬೋರ್ಡ್ ಆಂಡ ಸೆಂಟ್ರಲ್ಡ್ ಚೂರು ಹೇರ್ ದೆತ್ತೊಂದು ಒಂದೇ ಹೇರ್ ಡ್ರೈಯರ್ ಯೂಸ್ ಮಲ್ಪುವೆ ಸೊ ಇತ್ತೆ ತೂವೊಲಿ ಎನ್ನ ಹೇರ್ ವಾಲ್ಯೂಮ್ ಜಾಸ್ತಿ ಆತುಂಡು ಬೊಕ್ಕ ಶೈನ್ಲ ಬತ್ತುಂಡು ಸೊ ನಿಕ್ಲಿಗ್ ಒಂದು ಪ್ರಾಡಕ್ಟ್ ಬೋರ್ಡ್ ಇತ್ತಂಡ ಏನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡ್ ಪಾರ್ದಿಪ್ಪುವೆ ನಿಕುಲು ಡೈರೆಕ್ಟ್ ಪೋತು ಐತ ಮಿತ್ ಕ್ಲಿಕ್ ಮಲ್ತತ್ ಪರ್ಚೇಸ್ ಮಲ್ಪೊಲಿ.